ವೀಕ್ಷಕರೇ ನಮ್ಮೊಟ್ಟಿಗೆ ಇನಿ ಪುತ್ತೂರದ ರಾಜಕೀಯ ನೇತಾರರಂದು ಮುಖ್ಯಪದ ಬಣ್ಕದಡಿ ಇಂಬೇರ್ನ ಪುದಾರಡು ಇನಿ ಗಿಡತೊಂದಿಲ್ಲರು ಇಂಬೇರ್ನ ಪುದಾರ ಕಿಶೋರ್ ಕುಮಾರ್ ಅಂದು ಸರ್ ನಮಸ್ತೆ ಸರ್ ಪನ್ಲೆ ಸರ್ ಫಸ್ಟ್ ಟೈಮ್ ಬೆಂಗಳೂರು ಕಂಬಳ ಒಂದುಂಡು ಐತವಾಗಿ ಇರ್ನೊಂಜಿ ಅಭಿಪ್ರಾಯ ಮಸ್ತ್ ಖುಷಿಯ ಒಂದುಂಡು ಸಾಮರಸ್ಯ ಮೂಡಿದು ಬರೋದುಂಡು ಅವೇ ರೀತಿಯ ಏನ ಬಂಡ ಕಮಲದ ಮುಖಾಂತರ ನಮ್ಮ ತುಳುನಾಡು ಒಂದು ಜಾನಪದ ಕ್ರೀಡೆ ಐನ ಮುಲ್ಪ ಗಟ್ಟ ಕಡತದು ಬೆಂಗಳೂರು ಕನತದು ಐನ ಐತೊಂಜಿ ಪೊರ್ಲುನು ರಾಜ್ಯ ರಾಜಧಾನಿ ಕರ್ನಾಟಕದ ಪೂರ ಬಂಡ ಬೆಂಗಳೂರು ಜನಗಳಿಗೆ ಒಂಜಿ ಆಯ್ತ ಖುಷಿನ ಅನುಭವಿಸೋಂಜಿನ ರೀತಿ ಮುಲ್ಪ ಆಯೋಜನೆ ಆಗ್ತದೆ ಆಯೋಜಕರಿಗೆ ಪೂರೈಕೆಗಳ ಅತ್ಯಂತ ಹೃದಯಪೂರ್ವಕ ಅಭಿನಂದನೆ ಬುಕ್ಕ ಶುಭಾಶಯ ಪಡೋದಿಲ್ಲ ಸರ್ ಇತ್ತೆ ಕಂಬಳದ ಯಜಮಾನ್ರಿ ನೀರು ಈರ್ನ ಪುದಾಡಿ ಗಿಡತೊಂದಿಲ್ಲರು ವ್ಯವಸ್ಥೆ ಬರ ಎಂತ ಮಾಡ್ತಾರೆ ಸರ್ ಇತ್ತೆ ವ್ಯವಸ್ಥೆ ಬರ ಎಂಕ್ಲು ಇನಿ ಬತ್ತ ಕಮಲದ ಕೋಣ ಕೋಡೆ ಬೈ ಕೋಡೆ ರಡ್ದಿನ ತುಂಬೆ ಬೈದರೆ ವ್ಯವಸ್ಥೆ ಪೂರ ಅಚ್ಚುಕಟ್ಟಾದುಂಡು ಬಗ್ಗೆ ತಿಂಡಿ ಬತ್ತಲ್ಲ ಎಂಗ್ಲು ಪೂರ ಒಂಜಿ ಸುತ್ತ ಪೋದು ಬತ್ತ ಒಂಜಿ ಭವ್ಯವಾಯನ ವ್ಯವಸ್ಥೆ ಆತಂಡೆ ಪಂಡ ಬತ್ತನಕ್ಲಿ ಪೂರ ರೀತಿಯಲ್ಲಿ ಪುರಳದ ಅಪ್ಪೆನ ಜೋಕುಲು ಅಕ್ಕಲ್ನ ಪಿಲಿವೇಷದಲ್ಲಿ ಒಂದು ಆವೊಂದುಂಡು ಪಂಡ ಒಟ್ಟು ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸೋನ ಒಂಜಿ ಕೆಲಸ ಮುಲ್ಪ ಮಲ್ದೇರೆ ಅದಕ್ಕೋಸ್ಕರ ನಾವು ಮಾತ್ರ ಹೆಮ್ಮೆ ಪನ್ಪುನ ಒಂಜಿ ವಿಚಾರಣೆ ಅನ್ಪನ್ನೊಂದಿಲ್ಲ ಎಂಗ್ಲು ನಾಯರ್ದ ಎಲ್ಯ ವಿಭಾಗಡ್ ಎಂಗ್ಲು ಕುಡ್ಲಡ ಮಂಗಳೂರು ಕಂಬಳ ಸಂಚಾಲಕಲೇನ ಬ್ರಿಜೇಶ್ ಚೌಟರಿನ ಸಾರಥ್ಯ ಯಾನ ಸಂಚಾಲಕ ಆದುಲ್ಲ ಯಾನ್ಲ ಒಂಜಿ ಬಡ ಎಂಗ್ಲು ಕೃಷಿಕರ ಅದಕ್ಕೋಸ್ಕರ ಮಸ್ತ್ ಹೆಮ್ಮೆ ಬಗ್ಗೆ ಪ್ರೀತಿ ಎಂಗ್ಲೆ ಕಮಲ ಬಂಡ ಅಲ್ಪ ಸೇಮ್ ಫೈನಲ್ ಎಂಗ್ಲೊಂದು ಮಾಡಿ ಪುತ್ತೂರು ಎಂಗ್ಲು ದ್ವಿತೀಯ ಬತ್ತೆ ಎಂಗ್ಲು ಮುಲ್ಪ ನೇಗಿಲು ಕಿರಿಯಾಡಿಂದ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು